ಒಂಜಿ ಕಾರ್ ದಾಯ ಪೋಯೆ ಒಂಜಿ ಕಾರ್ ಸೂಪರ್ ಕಾರ್ ಬಾರಿ ಸ್ಟೈಲಿಶ್ ಐಟ್ ಮಾತ ಫೆಸಿಲಿಟಿ ಇತ್ತಿನ ಅಂಚಿತ್ತಿನ ಕಾರ್ ಗುರ್ರ್ ಸೌಂಡ್ ಮಂತೊಂದು ಪೋನಗ ಆಯೆ ಖುಷಿ ಆಂಡ್. ಛೇ, ಈ ಕಾರ್ ದಾಯೆ, ಈ ಕಾರ್ ದಾಯೆ ಯಾನ್ ಬಿನ್ನೆ ಆದಿತ್ತಿನ. ನಮಸ್ಕಾರ, ಎನ್ನ ಮಾತನ್ನ ಕಣಕ್ಲಿ ನಿಕ್ಲೆನ ವಿಡಿಯೋ ಸುರು ತುಪ್ಪುನಂಡ ತಪ್ಪಂದೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಲ್ಪಲೆ, ಕೆಂಪು ಐನೊತ್ತಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ಲೈಕ್ ಮಲ್ಪಲೆ, ಮಾತೆರೆಗ್ ಈ ವಿಡಿಯೋನ ಶೇರ್ ಮಲ್ಪಲೆ. ಅಂಚನೆ ಅಕೇರಿ ಮುಟ್ಟ ಈ ವಿಡಿಯೋನ ತೂದು ಎಂಜಾಯ್ ಮಾಡು ಕಮೆಂಟ್ ಬನ್ಲೆ. ಅಂಚನೆ ಬಳಿ ಸ್ಟಾರ್ಟ್ ಮಲ್ಪ. ಇನ್ನಿತ್ತ ವಿಡಿಯೋ ಒಂಜಿ ಪ್ರತ್ಯೇಕ ಒಂಚಿನ ವಿಡಿಯೋ. ಯಾನೊಂಜಿ ಕತೆ ಪನ್ಪೆ, ನಿಕ್ಲೇನು ರೆ ಎಂಚಿ ಸಾವ ಮಾರೆ ಇಂಚಿ ಕತೆ ಪನ್ನೆ ಇಂಚಿನ ಅಜ್ಜ ಅಜ್ಜ ಅಂಚತ್ ಪಂಡ ಅಂದೊಂಜಿ ನಮ್ಮ ಇಷ್ಟವಾಯಿನ ಎಂಕೊಂಜಿ ಇಷ್ಟ ಆಯಿನಂಚಿನ ಕತೆ. ದಾದ ಪಂಡ ಮೋಟಿವೇಶನಲ್ ಸ್ಟೋರಿ ಪನೊಲಿ, ನಡಪುನಂಚಿನ ಘಟನೆ ಅಂದಲ ಪನೊಲಿ. ದುಂಬು ತಕ್ಲು ಪೂರ ಪನೊಂತೆರ್, ನಮ್ಮ ದಿಂಜ ನಮಕ್ ಅವು ಬೋಡು, ಕಾರ್ ಬೋಡು, ಬೈಕ್ ಬೋಡು, ಮೊಳ ಆರಾಮಡ್ ಬೋಡು, ಮೊಳ ಮೊಳ ಗೌರ್ಮೆಂಟ್ ಜಾಬ್ ಬೋಡು, ಲಕ್ಷ ಲಕ್ಷ ಸಂಬಳ ಬೋಡು, ಅಂಚ ಪೂರ ಜಾಸ್ತಿ ಥಿಂಕ್ ಮಲ್ಪೆರೆ ಬಲ್ಲಿಗೆ ನಮ. ದಾಯೆ ಪಂಡ ನಮ್ಮ ಇತ್ತಿನಡೆ ಸಂತೋಷ ಪಡೋಡು ಪನ್ಪುನಂಚಿತ್ತಿನ ಒಂಜಿ ಗಾದೆ ಗಾದೆ ಒಂಜಿ ಬಾಯಿ ಪಾತೆರ ಇತ್ತಿನ ದುಂಬುದಕ್ಲೆನ ಮಾತ ಹಿರಿಯಕ್ಲೆನ. ಅಂಚಿತ್ತಿನ ಒಂಜಿ ಆ ಹಿರಿಯಕ್ಲೆನ ಒಂಜಿ ಕತೆ ತಲಕನ ಒಂಜಿ ಈ ಕತೆ ಅಲ್ಲ ಪಂಡ ಒಂಜಿ ಸೂಪರ್ ಕತೆ, ಇಂಕ ಬಾರಿ ಇಂಟ್ರೆಸ್ಟ್ ಕತೆ. ನಿಕ್ಲೈನ ಈ ಈ ವಿಡಿಯೋ ನಿಕ್ಲು ತೂಯರ್ಡ ಪೂರ್ತಿ ಆದ್ ತೂಂಡ ನಿಕ್ಲ ಒಂಜಿ ಇಂಟ್ರೆಸ್ಟ್ ಆವು, ಅಂಚನೆ ನಿಕ್ಲೆ ಒಂಜಿ ಖುಷಿ ಆವು. ದಾದ ಪಂಡ ಈ ಕತೆನ್ ಕೇಂದ್ ಎಂಕ್ಲ ಖುಷಿ ಆಂಡ್. ಅಂಚನೆ ನಿಕ್ಲ್ನ ಎದುರುಡು ಶೇರ್ ಮಲ್ಪುನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ. ಅಂಚನೆ ಬಲ್ಲೆ ಕತೆ ಸ್ಟಾರ್ಟ್ ಮಲ್ಪ. ಒಂಜಿ ಬಡವೆ ಪಾಪದೆ ಕಾಸ್ ಇಜ್ಜಂದಾಯೆ ರೋಡ್ ಸೈಡ್ ಉಂತೊಂದು ಉಪ್ಪುನಗ ಒಂಜಿ ಬೈಕ್ ಉಂಡು. ಅಂಚನೆ ಬೈಕ್ ಉಂಡು ಆಗ ಆಸೆ ಆಂಡ್, ಏ ಬೈಕ್ ಸೋಕುಂಡು ಮಾರ್ರೆ, ಏತ್ ಶ್ರೀಮಂತನ ಆದುಪ್ಪ ಅಂದ್. ಆ ಒಂಜಿ ದೇವರ್ಡ ಪಂಡೆ, ದೇವರೇ ಈ ಬೈಕ್ ಡ್ ಪೋಪುನ ಯಾನ್ ಆದುಪ್ಪೊಡಿತ್ತುಡ್, ಯಾನ್ ಆದಿತ್ತಿನ ಎಂಕ್ ಒಂಜಿ ಖುಷಿ ಸಂತೋಷ ಯಾನ್ ಜೀವನ ಜೀವಿಸುದು, ರಿಚ್ ಆದ್ ಜೀವನ ಜೀವಿಸುದೊಲಿ ಬದುಕುದೊಲಿ ಪಂದ್ ಆ ದೇವರ್ಡ ಪಂಡೆ. ಅಂಚನೆ ದೇವರ್ ಪಂಡೆರ್, ಅವು ಬಾಲೆ ತಿಂಕ್ ಮಲ್ಪೊಡ್ಚಿ, ದಾದ ಪಂಡ ಆ ಬೈಕ್ ಡ್ ಪೋಪುನ ಈ ಆದುಪ್ಪೆರೆ ಬಲ್ಲಿ. ದಾಯೆ ಪಂಡ ಆ ಬೈಕ್ ಡ್ ಪೋಪುನಾಯಗ್ ಆಯನ ಅಪ್ಪೆ ಕ್ಯಾನ್ಸರ್ ಡ್ ನರಳೊಂದುಲ್ಲಾರ್ ಬೆಡ್ ಡ್, ಅಲೆಗ್ ಮರ್ದ್ಗೆ ಮಸ್ತ್ ಖರ್ಚಾವೊಂದುಂಡು, ಅಲ್ನ ಅಪ್ಪೆ ಆತ್ ಸೀಕ್ಡ್ ಉಲ್ಲಲ್, ನಿನ್ನ ಅಪ್ಪೆ ಎಂಚ ಉಲ್ಲಲ್ ಪಂದ್ ದೇವೆರ್ ಆಡೆ ಕೇಂಡೆರ್. ಅಂಚನ ದೇವೆರ್ನ ಪಾತೆರಾಗ ಅರ್ಥ ಆಂಡ್. ಪಂಡ ಎನ್ನಪ್ಪೆ ಬಾರಿ ಸಂತೋಷಡ್ ಉಲ್ಲೆರತ, ಆಯ ಅಪ್ಪನ ಬೊಡ್ಚಿ ಪಂದ್ ಅಂಚ ಬುಡಿಯೆ. ನೆಕ್ಸ್ಟ್ ಒಂಜಿ ರಡ್ಡ್ ಮೂಜಿ ದಿನ ಕರಿದ್ ಕುಡ ರೋಡ್ ಸೈಡ್ ಕೆಲಸ ಮಲ್ತೊಂದು ಉಪ್ಪುನಗ ಒಂಜಿ ಕಾರ್ ದಾಯೆ ಪೋಯೆ. ಒಂಜಿ ಕಾರ್ ಸೂಪರ್ ಕಾರ್ ಬಾರಿ ಸ್ಟೈಲಿಶ್ ಐಟ್ ಮಾತ ಫೆಸಿಲಿಟಿ ಇತ್ತಿನ ಅಂಚಿತ್ತಿನ ಕಾರ್ ಗುರ್ರ್ ಸೌಂಡ್ ಮಂತೊಂದು ಪೋನಗ ಆಯೆ ಖುಷಿ ಆಂಡ್. ಛೇ, ಈ ಕಾರ್ ದಾಯೆ, ಈ ಕಾರ್ ದಾಯೆ ಯಾನ್ ಬಿನ್ನೆ ಆದಿತ್ತಿನ ಆತ್ಲ, ಎಂಕ್ ಏತ್ ಸಂತೋಷದ ಜೀವನ ಜೀವಿಸುದೊಲಿ ದೇವರೇ ದಾಯೆ ಕೂಡ ದೇವರ್ಡ ಪಂಡೆ. ಅಂಚನೆ ದೇವೆರ್ ಕೂಡ ಪಂಡೆರ್, ಈ ದಾಲ ತಿಂಕಿ ಮನ್ಪೊಡ್ಚಿ. ದಾಯೆ ಪಂಡ ಆಗ್ ಆಯನ ಅಮ್ಮೆರ್ ಮುರನೇ ಆತೆ ಆಕ್ಸಿಡೆಂಟ್ ಆದ್ ತೀರ್ ಪೋಯಿನಿ, ಅವೇ ಕಾರ್ ಆಕ್ಸಿಡೆಂಟ್ ಆದ್ ತೀರ್ ಪೋಯೆರ್ ಗೊತ್ತುಂಡ. ಅಡೆ ಏತ್ ಕಾಸು ಇತ್ತಿಲ್ ದಾಲ ಪ್ರಯೋಜನ ಇಜ್ಜಿ, ಅಮ್ಮೆರ್ ತೀರ್ ಪೋಯೆರ್, ನಿನ್ನ ಅಮ್ಮೆರ್ ಇಜ್ಜೆರಾ? ಆಯೆ ತಿಂಕ್ ಮಂತೆ, ಎನ್ನ ಅಮ್ಮೆರ್ ಉಲ್ಲೆರ್ದ, ಎನ್ನ ಅಮ್ಮೆರ್ಲ ಉಲ್ಲೆರ್, ಅಪ್ಪಲ ಉಲ್ಲೆರ್, ಪೂಲ ಅಮ್ಮಲ ಉಲ್ಲೆರ್, ಪೂರ ಉಲ್ಲೆರ್. ಬೊಡ್ಚಿ ಆಂಡ್ ಸಾರಿ ದೇವೆರೇ, ನನ ಅಂಚಿನ ಮಾತ ಆಲೋಚನೆ ಬೊಡ್ಚಿ ಪಂದ್ ಬುಡಿಯೆ. ರಡ್ಡ್ ಮೂಜಿ ಸಮಯ ಕರಿದ್ ಒಂಜಿ ರಡ್ಡ್ ಮೂಜಿ ದಿನ ಕರಿದ್ ಹೆಲಿಕಾಪ್ಟರ್ ಪೋಂಡು ಮಿತ್ತೆ, ಬುಡು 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 ಪೋಂಡು. ಆಯೆ ಮಿತ್ತ್ ಇಂಚ ತೂಯೆ, ಹೆಲಿಕಾಪ್ಟರ್ ತೂಲ ಮಾರ್ರೆ ಒರಿ ಆ ಜನ ಬಿನ್ ಯಾನ್ ಆತ್ ಇತ್ತ್ಂಡ ಏತ್ ಖುಷಿಟ್ ಜೀವನ ಜೀವಿಸಿದೊಲಿ, ಈತ್ ರೋಡ್ ಸೈಡ್ ಬೇಲೆ ಮನ್ಪುನಂಚಿನ ಅಗತ್ಯ ಇತ್ತಿನ ಎಂಕ್, ಯಾನ್ ರಿಚ್ ಆದ್ ಶ್ರೀಮಂತ ಆದ್ ಎಂಕ್ ತೂಲೆತ ಜೋಲೆಡ್ ಆರಾಮಡ್ ಮಿತ್ತೆ ಪೋತೊಲಿ ಇತ್ತ್ಂಡ್ ಪನ್ಪುನಂಚಿತ್ತಿನ ಒಂಜಿ ಥಿಂಕ್ ಮಲ್ತ್ ಆಯೆ ದೇವೆರ್ಡ ಪಂಡೆ, ದೇವೆರ್ ಎಂಕ್ ಒಂಜಿ ಆಯನೇ ಯಾನ್ ಆದ್ ಉಪ್ಪುನಂಚಿತ್ತಿನ ಒಂಜಿ ವರ ಕೊರ್ಲೆ. ಅಂಚನೆ ದೇವೆರ್ ಪಂಡೆರ್, ಈ ಮುಚ್ಚೊಂದು ಕುಲ್ಲು, ದಾಯೆ ಪಂಡ ಆಯನ ಸೀಕ್ ನಿಕ್ ಗೊತ್ತಿಜ್ಜಿ ಪಂಡ ಮರ್ದೇ ಇಜ್ಜಾನಂಚಿನ ಸೀಕ್ ಉಂಡಾಗ ಹೆಲಿಕಾಪ್ಟರ್ ಬುಡ್ನಾಗ ಆಯನ ಫ್ಯಾಮಿಲಿ ದಕ್ಲ ಅವೇ ಸೀಕ್ಡ್ ಸೈತೆರ್, ಆಗ ಆತ ಮಲ್ಲ ಸೀಕ್ ಉಂಡು. ದಾಯೆ ಪಂಡ ಆಯಗ್ ಮರ್ದೇ ಇಜ್ಜಿ, ತಿಂಗೊಲ್ಗು ಲಕ್ಷ ಗಟ್ಟಲೆ ಆಯೆ ಖರ್ಚು ಮಲ್ಪೆ ಮರ್ದ್ಗೋಸ್ಕರ, ಆಂಡಲ ಆಯಗ್ ಜೀವನ ನೆಮ್ಮದಿಜ್ಜಿ. ಹೆಲಿಕಾಪ್ಟರ್ ಪೋಪೆ ಬರ್ಪೆ ನೆಮ್ಮದಿಜ್ಜಿ, ನಿನ್ನೆಲ್ಲಡ್ ಏರೆಗ್ ನೆಮ್ಮದಿಜ್ಜಿ, ನಿನ್ನೆಲ್ಲಡ್ ಇಕ್ಕೆಂಚಿನ ಮಾತ ಸೀಕ್ ಉಂಡು ಪಂದ್ ದೇವರಿಗೆ ಅಂಚ ದೇವರ್ಡ ಆಯೆ ಕ್ಷಮೆ ಕೇಂಡೆ, ದೇವರೇ ಸಾರಿ ಯಾನ್ ತಿಂಕ್ ಮಂತುನಂಡ ತಪ್ಪಾಂಡ್, ಎಂಕ್ ಬೊಡ್ಚಂದಂಚಿನ ಆಲೋಚನೆ ಬೊಡ್ಚಿ, ಎಂಕ್ ಸೈಡ್ ಯಾನ್ ಬುಡ್ಪೆ ದೇವರೇ ಸಾರಿ ಆಯೆ ಪಂಡೆ. ಐಡ್ದಕ್ಕ ಆಯೆ ಅಂಚಿನ ತಿಂಕ್ ಮಲ್ಪೆರೆ ಪೋತಿಜಿ. ತೂಲೆ ಈ ಕತೆ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ದಾದ ಪಂಡ ನಮ್ಮ ಲೈಫ್ ಎಂದು ಪಂಡ ಉಂದುವೇ ನಮ್ಮ ಲೈಫ್. ನನೊರಿ ಆರ್ ಒನ್ ಫೈವ್ ಪೋನ ನಮಕ್ ಚಿಕ್ ನಮಡ ದಾಲ ಸೈಕಲ್ ಇಜ್ಜತ ಅಂಚ ಆಪುಂಡು. ಪಂಡ ನಮ ದಾಲ ಇಜ್ಜಿ, ನಮ್ಮ ಜೀವನ ದಾಲ ಇಜ್ಜಿ, ನಮ ಅವ್ಲು ಮೂಲು ಬಂಗ ಮಲ್ತುದು ಬೆನೊಡು. ಅಂಚನಗ ನಮ ಎನ್ನು ಆಯೆ ಬಿನಿ ಆನ್ ಆತ್ರ ಅತ್ ಒಂಜಿ ಪುಣ್ಣುನೊಟ್ಟು ಏರಲ ಆನುಲು ಪುಂಡ ಫಿಲ್ಮ್ ಆಕ್ಟರ್ ನಿಕ್ಲ್ ಮಾತ ತೂದುಪ್ಪರ್ ಫಿಲ್ಮ್ ಆಕ್ಟರ್ ರಾಕ್ ಬೆನಿ ಇಂಚ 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 ಪೋನಗ ಪುಣ್ಣನೊಟ್ಟಿಗೆ ತೂನ ಯಾನ್ ರಾಕ್ ಆತುಂಡ ಚೆಕ್ ಎಡ್ಡೆ ಆತುಂಡತೆ ಪುಣ್ಣುಲು ಮಾತ ಉಲ್ಲೆರ್ ಒಟ್ಟಿಗೆ ಅಂಚ ಆಪುಂಡು. ಪಂಡ ನಮ ಆಯೆ ಆವೊಡಿತ್ತುಂಡು ಆಯನ ಕಷ್ಟ ಆಯೆನ್ವೆ ನಮ ರಾಜನ ಒಂಜಿ ಆತುಂಡ ಯಾನ್ ಆರಾಮ್ಸೆ ಜೀವನಡ್ ಬೇಲೆ ಮಂತೊಂದುಂಡು ಮಂಡೆ ಬೆಚ್ಚ ಇಜ್ಜಿ ಕಾಸ್ ವಹಿವಾಟು ದಾಲ ಇಜ್ಜಿ ಕಿರಿಕಿರಿ ಇಜ್ಜಿ ದಾಲ ಮಂಡೆ ಬೆಚ್ಚನೆ ಇಜ್ಜಿ ಆರಾಮ್ಸೆ ಆ ಜನ ಜೀವನ ಜೀವಿಸೊಂದುಂಡು ಮನಸ್ಸುಗ್ ಒಂಜಿ ನೆಮ್ಮದಿ ಉಂಡು ಆ ಜನ ಯಾನ್ ಆ ಜನ ಹತ್ರ ಆಯೆ ಅಂಚನೆ ದುಪ್ಪೆರ್ಲೆ. ಪಂಡ ನಮ ಪನ್ಪೆರ್ ಐಕೆ ದುಂಬುದ ಹಿರಿಯದಕ್ಲು ಹಿರಿಯಕ್ಲು ಪನೊಂದುಪ್ಪೆರ್ ಒಂಜಿ ಎಡ್ಡೆ ಪಾತೆರ. ದಾಯೆ ಪಂಡ ನಮ ಇತ್ತಿನೆಟ್ ನಮ ಸಂತೋಷ ಪಡೊಡು. ನನೊರಡು ಅವು ಉಂಡು ಆಡ ಉಂಬ್ಯೋಡುಂಡು ಡ್ಯೂಕ್ ಉಂಡು ಆಲ್ಟೋ ಉಂಡು ಆಲ್ಟೋ ಎಂಚಿ ಅವು ಎಲ್ಯ ಲಾಕ್ ಅಂಚಿನ ಮೊಲ ಮೊಲ ಕಾರ್ ನಮ್ಮ ತಿಂಕ್ ಉಂಡು ಏತುಂಡು ಹೆಲಿಕಾಪ್ಟರ್ ಉಂಡು ವಿಮಾನ ಉಂಡು ಮೊಲ ಬಿಲ್ಡಿಂಗ್ ಉಂಡು ಅಂಬಾನಿ ಮಾರ್ರೆ ಯಬ್ಬಾ ಕಂಪೆನಿ ಅಂಚೆನ ಆಯ ಬುರ್ಜಿ ನಮ್ಮ ನಮ್ಮನೆ ಇತ್ತಿನ ಎಡ್ಡೆ ದಾಯೆ ನಮಕ್ ದೇವೆರ್ ಕೊರ್ತಿನ ಅಂಚಿನ ವಿಷಯಲು ಏತ ಉಂಡು ನಮ್ಮ ಈ ಮಂಡೆ ಬೆಚ್ಚ ಇಜ್ಜಿ ನಮಕ್ ಒಂಜಿ ಜೀವನಡ್ ಒಂಜಿ ಆರಾಮ್ಸೆ ಜೀವನ ಜೀವಿಸೆನ ಅಂಚಿನ ಒಂಜಿ ಸಂದರ್ಭ ಇತ್ತಿನ ಅವ್ವೇ ಆವು ಐಕೆ ಹಿರಿಯಕ್ಲು ಪನ್ಪುನು ಇತ್ತಿನೆಟ್ ಸಂತೋಷ ಪಡೋಡು ಪಂಡುದು ಅವು ಪೊಕ್ಕಡೆತ್ತ್ ಮಾತ್ರ ಆಂಡ ಹಿರಿಯಕ್ಲ್ನ ಪಾತೆರ ಕೇನಂದೆ ಇತ್ತೆ ಮಾತ ಎಂಕ್ ಅವು ಬುಡು ಉಂದು ಬೋಡು ಅವು ಬುಡು ಉಂದು ಬೋಡು ಪಂದ್ ಕೆಲವೆರ್ ಡೂಕ್ ಮಾತ ದೆಪ್ಪಾದ್ ಪೋದು ಆಕ್ಸಿಡೆಂಟ್ ಆದ್ ಇಂಚಿನ ಮಾತ ಆಪೆರ್ ಬೋಡ ನನೊರಿ ಆಪುನ ಅಂಚಿನ ನನೊರಿನ ಐಕೆ ಜೀವನಡ್ ನಮ ನನೊರಿನ್ ಹೋಲಿಕೆ ಮಲ್ಪೆರೆ ಬಲ್ಲಿ ನಮ ನಮನೆ ಆದುಪ್ಪೊಡು ನಮ್ಮ ಜೀವನಡ್ ಎಂಚಿನ ಉಂಡು ಐನೆ ನಮ ಮನ್ಪೊಡು ನನೊರಿಗೋಸ್ಕರ ನನೊರಿ ಅಂಚಾವೊಡು ಇಂಚಾವೊಡು ಆಯೆ ಒಂಜಿ ಗುಜ್ಜಲ್ ಇಂಚ ಕಟ್ಟೊಂತೆ ನಮ ಅಂಚ ಗುಜ್ಜಲ್ ಕಟ್ಟೊಂದು ಪೆರೆ ದಾದ ಪಂಡ ನಮ್ಮ ಅಗತ್ಯ ಇಜ್ಜಿ ಅವು ನಮ ನಮನೆ ಆದುಪ್ಪೊಡು ನಮ ನಮನೆ ಆದಿತ್ತ್ಂಡ ನಮ್ಮ ಜೀವನ ಒಂಜಿ ಸಾರ್ಥಕ. ಈತೆ ವಿಷಯ ಈ ಕತೆ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಅಂಚನೆ ನಿಕ್ಲೆಗ್ಲ ಈ ಕತೆ ಇಷ್ಟ ಆಯಿನಾಂಡ ಈ ಎನ್ನ ಒಂಜಿ ರಡ್ಡ್ ಮೂಜಿ ಪಾತೆರ ನಿಕ್ಲೆಗ್ ಕೇಂದ್ ಅಕೇರಿ ಮುಟ್ಟ ವೀಡಿಯೋನ್ ತೂಯಿನೆಕೋಸ್ಕರ ನಿಕ್ಲೆಗ್ ಯಾನ್ ಸೊಲ್ಮೆ ಸಂದವೆ ಈ ವೀಡಿಯೋ ತೂಯಿನೆಕ್ ನಿಕ್ಲೆಗ್ ಸೊಲ್ಮೆ ನನೊಂಜಿ ವೀಡಿಯೋಡ್ ನನ ತಿಕ್ಕ ಜೈ ತುಳುನಾಡ್.